ಹಾಯ್ ಮಕ್ಕ ಮಾತೆರ್ಲೆಂಚೊಲ್ಲಾರು ಯಾನ್ ಸೌಖ್ಯ ಇನಿ ಮಸ್ತ್ ಬರ್ಸತೆ ಶಾಲೆ ಜೋಕ್ಲೆ ಮಾತ್ರ ರಜೆ ಕೊರ್ತೇನೆ ಅಂಚ ರಜೆ ಟುಲ್ಲೆರ್ ಜೋಕ್ಲು ಮಾತ ಮಕ್ಕ ಬರ್ಸೋಗು ಪಿದಾಯ್ಬೋದು ವೀಡಿಯೋ ಮಲ್ಪರೆಗ ಆಪುಜಿ ಅಂಚ ನಿಕ್ಲೆಡ ಒಂಜಿ ಪಾತೆರ್ಗ ಪಣದು ಬೈದಿನಿ ಬೊಕ್ಕ ಯಾನ್ ಇನಿ ಒಂಜಿ ಪದ್ಯ ಪನೊಂದುಲ್ಲೆ ತೂಲೆ ಇಷ್ಟ ಆಪುನ ನಿಕ್ಲೆ ತೂಕ ಹೂವಂತೆ ಹೆಣ್ಣು ನಗುತ್ತಿರಬೇಕು ಮನದಲ್ಲಿ ಶಾಂತಿ ತುಂಬಿರಬೇಕು ಸಂತೋಷ ತರುವ ಸೌಭಾಗ್ಯ ಕೊಡುವ ಮನವ ಗೆಲ್ಲುವ ಒಲವ ಸುರಿವ ದೇವತೆಯಾಗು ಹೂವಂತೆ ಹೆಣ್ಣು ನಗುತ್ತಿರಬೇಕು. ಒಂದು ಮಾತೊಂಡತೆ ದುಮ್ಮು ಎಲ್ಲಿ ಪುನಗ ನಮ್ಮ ಮುಲ್ಪಲ ಕಲ್ಲದ ಮಿತ್ತ ಕೆಲಸ ಮಲ್ಪುನಗ ನಲ್ಪ ಮುಲ್ಪ ಗುಣಗೊಂದಿತ್ತಿನ ಅಂಚಿನ ಒಂಜಿ ಪದ್ಯೊಲು ಮಾತ ಒಂದು ಮಸ್ತ್ ಒಂಜಿ ದುಮ್ಮು ಪಿರಾಕದ ಪರತ್ತು ಪದ್ಯ ಅಂದ್ ಪನೊಲಿ ಅಂಚ ಒಂದು ಮಸ್ತ್ ಇಷ್ಟ ಆಪಿನ ಮಾತೆರೆಗ್ಲ ಮಸ್ತ್ ಇಷ್ಟ ಆಪುಂಡು ಈ ಪದ್ಯೊನು ದಾಯೆ ಪನೊಂದುಲ್ಲೆ ಪನ್ನಗ ಇತ್ತೆ ನಮ್ಮ ಈ ಪೊಂಜನಕುಲು ಏಪಲ ಖುಷಿ ಖುಷಿ ಟುಪ್ಪುಡು ಪನ್ಪೆರ್ ಪಂಡ ದುಮ್ಮುಡುಂಚೆಲ್ಲ ಒಂದೊಂಜಿ ಮಾತೆರ್ಲ ಪನೊಂತಿನ ಅಂಚಿನ ವಿಷಯ ಅದಲ್ಲ ಪೊಸತತ್ತ್ ಅಂಡಲ ಪೊಂಜನಕುಲು ಇಲ್ಲಡೆ ಖುಷಿ ಇಟ್ಟುತ್ತನ್ನ ಮಾತೆರೆಲ್ಲ ಖುಷಿ ಆಪುಂಡು ಬರ್ಪಿನ ಬಿನ್ನೆರೆಗ್ ಆದುಪ್ಪು ಅತ್ತನ ಇತ್ತಿನ ಪ್ರಾಯದಕ್ಲೆಗ್ ಆದುಪ್ಪು ಜೋಕ್ಲೆಗ್ ಆದುಪ್ಪು ಮಾತೆರೆಗ್ಲ ಈ ಪೊಂಜನಕುಲು ಖುಷಿ ಇಟ್ಟುತ್ತಂಡ ಅಂಚನೆ ಅಂಜನಕುಲು ಕೆಲಸ ಪೋಯಿನಕುಲು ಬನ್ನಗ ಪೊಂಜನಕುಲು ಖುಷಿ ಖುಷಿ ಇಟ್ಟುತ್ತಂಡ ಒಂಜಿ ಕೈಕರ್ದಕ್ಕರ ನೀರ ಅತ್ತಂದಣ ಇತ್ತೆ ಪೂರ ನೀರು ಕೊರ್ಪಿನ ಕ್ರಮ ಇಜ್ಜಿ ದುಂಪುರ ನಮ್ಮ ಒಂಜಿ ಬತ್ತಿನಕ್ಲೆ ನೀರು ಕೊರ್ಪಿನ ಕ್ರಮ ಇತ್ತಂಡೆ ಇತ್ತೆ ಅವು ಪೂರ ದಾಲ ಇಜ್ಜಿ ಆಂಡಲ ಅಕ್ಲೆನ ಒಂಜಿ ಆಧರಿಸವನ್ನ ಅಕ್ಲೆ ಕಾಪಿಯ ಚಾನ ಮಲ್ತ್ ಕೊರ್ದು ಖುಷಿ ಖುಷಿ ಇಟ್ಟಿತ್ತಿನ ಅಕುಲ್ಲ ಮಸ್ತ್ ಖುಷಿ ಆಪೆರ್ ಅಂಚನೆ ನಮ್ಮ ಪೊಂಜನಕುಲು ಖುಷಿ ಇಟ್ಟು ಉಪ್ಪೋಡು ಪನ್ಪಿನಕ್ಕೋಸ್ಕರ ಈ ಪದ್ಯ ಪಂಡೈನಿ ನಿಕ್ಲೆಲ್ಲ ಇಷ್ಟ ಆಪುಂಡು ನೆನ್ನೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ವ್ಯೂಸ್ ಮಸ್ತ್ ಕಮ್ಮಿ ಉಂಡು. ಇತ್ತದ ಅದು ಗೊತ್ತುನ್ನಿ ಇತ್ತೆ ಟಿ ವಿ ಮೊಬೈಲ್ ಉಂದು ಮಾತ ಬುಡ್ನೊಂದಂಡ ಈ ಸ್ಟೋರಿ ಪನ್ಪುನ ಆತನ ಪದ್ಯ ಪನ್ಪುನ ಉಂದೆಕ್ ಪೂರ ಅವಕಾಶನೇ ಇಜ್ಜಿ ಅಂಚ ದುಮ್ಮಾತ ನಮ್ಮ ಅಲ್ಪ ಗೊಬ್ಬುನಗ ಆವಡ್ ಅತ್ತಂಡ ಒಂಜಿ ಅಮ್ಮನ ಕಳ್ಳ ಕತೆ ಪನರ ಪನ್ಪುನ ಅಂಚನೆ ನಮ್ಮ ಒಂಜಿ ಪದ್ಯ ಪನ್ಪುನ ಅಂಚಿತ್ತಿನ ಪೂರ ಮಸ್ತ್ ಒಂಜಿ ಖುಷಿ ಖುಷಿತ ಕಾರ್ಯಕ್ರಮಲು ಇತ್ತುಂಡು. ಅಂಚ ಮುರಣಿ ಆನ್ ಒಂಜಿ ಜೋಕ್ಲೆನ ಮಾತಲ್ಲಿ ಬತ್ತಿತ್ತೆರ್ ಎನ್ನ ಒಂಜಿ ಮಾಮಿನ ಒಂಜಿ ಕಾರ್ಯ ಇತ್ತುಂಡು ಆ ದಿನ ಬತ್ತಿತ್ತೆರ್ ಅಂಚ ಅಕ್ಲೆನ ಮಾತ ಲೆತ್ತುದು ಅಕ್ಲೆಡ ಒಂಜಿ ಗೊಬ್ಬವನ ಅಂಚಿನ ಒಂಜಿ ವೀಡಿಯೋಲ ಮಲ್ತದೆ ಅವುಲ ಮಸ್ತ್ ವ್ಯೂಸ್ ಕಮ್ಮಿ ಉಂಡು ಅಂಡ ನಿಕ್ಲು ತೂಪಿನಕ್ಲು ತೂತಾರ ತಂಗೆ ಮಸ್ತ್ ಇಷ್ಟ ಅಂಡ್ ಬೊಕ್ಕ ಅಂಚ ದುಮ್ಮು ಮಾತ ಗೊಬ್ಬುನ ಉಂದು ಮಾತ ಮಸ್ತ್ ಇತ್ತುಂಡು. ಇತ್ತೆ ಪೂರ ಗೊಬ್ಬುನ ಬಾರಿ ಕಮ್ಮಿ ಆತುಂಡು ಪಂಡ ಈ ಆಟ ಓಟ ಸ್ಪರ್ಧೆ ಈ ಶಾಲೆಡ್ ಅಂಚ ಪೂರ ದೀಪೆರ್ ಹೊರತು ನಮ್ಮನೆ ಇಲ್ಲಡ ಅಂಚ ಪೂರ ಜೋಕುಲು ಗೊಬ್ಬುನ ಮಾತ ಬಾರಿ ಕಮ್ಮಿ ಆತುಂಡು. ನಮ್ಮ ಆಯ್ನಾತ್ ವೀಡಿಯೋ ಗುಂದತ್ತು ಇಲ್ಲಳ್ಳ ಮಾತ ಖುಷಿ ಖುಷಿ ಉಪ್ಪೊಡು ಪಂಡ ಯಾನ್ ಮಸ್ತ್ ಇಷ್ಟ ಮಲ್ಪೆ ಮಾತ ನಿಕ್ಲೆಗ್ಲ ಪನ್ಪುನ ಅವೇನೆ ನಿಕ್ಲು ಇಲ್ಲಡ್ ನಿಕ್ಲ ಜೋಕುಲ್ನ ಒಟ್ಟುಗು ನಿಕ್ಲು ಮಾತ ಖುಷಿ ಖುಷಿ ಗೊಬ್ಬುನ ತೆಲ್ಪುನ ಪಾತೆರ್ನ ಮಾತ ಮಲ್ಪುಲೆ ಖುಷಿ ಉಪ್ಪುಗ ನಮ್ಮ ಪನೊಂದು ಇನ್ನಿತ್ತ ವೀಡಿಯೋನ ಯಾನ್ ಮುಗಿಪುವೆ ಎಲ್ಲೆ ಬರ್ಪೆ ಎಡ್ಡೆ ವೀಡಿಯೋಡು ಬಾಯ್.